ಎಂಕಲ ಸಚಿನ್ ಅಂದರೆ ನಾಯಿ ಕೊಂಚ ವನಸೆಂಚ ಮಲ್ಪವನು ಪಂಡ ಖಾಲಿ ಬಟ್ಟಲ್ಡ್ ದೀದು ಬುಡುಪಿನತ್ತಿ ಇಂಚ ಗೇಟ್ ಒಂಜಿ ಪಾಡ್ಲೆನ ಪೊಡಿ ಆತ್ನ ಇಂಚ ನಾಯಿದೊಟ್ಟಿಗೆ ಯಾರ್ಲ ಒಂಜಿ ಪೊರ್ತುಗು ನಾಯಿ ಅದು ಗೂಡುದುಲೈ ಪೋದು ಇತ್ತೆ ರಡ್ಡ್ ಜನಕ್ಲ ಬಾಯಿ ಕೊರಡು ತುಲೆ ಇಂದೊಂಜಿ ಮೋಕೆ ತುಲೆ ಅರ್ನ. ಜಿಮ್ಮಿ ಕುಲ್ಲು ಕುಲ್ಲು ಇಂಚಿ ಇಂಚಿ ತಿರ್ಗ. ನೆತ್ತೆದುರುಡು ವಾ ಚಾರ್ಲಿ ಲೆಜ್ಜಿ ಆಮನ್ಪ್ಲೆ ಆಮನ್ಪ್ಲೆ ಒಂಜಿ ಲೈಟ್ ಪೂರ ಪಾವಡೆ ಸಚ್ಚ ಒಂಜಿ ಟಿವಿ ಲ ದಿಯೋಡಕ್ಲಿ. ಫ್ಯಾನ್ ಪಾಡ್ರನ್. ಉಂಡಾ? ಕುಲ್ಲು ಜಿಮ್ಮಿ ಕುಲ್ಲು. ಜಿಮ್ಮಿ ಜನ ನಾಚಿಗೆನಾ ಓನದ ಪೋಜಿ. ನಾಚಿಗೆ ಅದು ಬೂರ್ನ ಸರಿಯಾಪ್. ರಪ ರಪ ಒಲ್ಲೆ ಎಂಗ್ಲೆ ಫೈರ್ ಉಂಡು. ಎಡ್ಡೆ ಬಾಲೆ ಈರೆಡ್ಡೆ ಬಾಲೆ ಈರೆಡ್ಡೆ ಬಾಲೆ ಅವೇ. ದಾದ ಕಾಜಿ ಪಾಕ್ಲಿ ಓ ತೆತ್ತಿ. ಅವು ತರಕಾರಿ. ಸತ್ತು ಜಿಮ್ಮಿನಕ್ಲೆ ಕಾಂಡೆಂಜಿನೆ ಚಾಕ್. ಚಾಕು ದೋಸೆ. ದೋಸೆನಾ? ಏರು ಕೂಲಿ ಮಾತ ದೆಕ್ಕವನ ಏರು ಮಕ್ಳಿ ಕೂಲಿ ದಕ್ಕಾರಂಡ ಮಕ್ಕಳ. ಏನ್? ಹೆಚ್ಚ ನಾಯಿ ಜೊಟ್ಟಿಗೆ ರಡ್ಡು ಬಾಯಿ ಈರ್ಲ ಉಂಡರ. ಸ್ಪೆಷಲ್ ಬೆಚ್ಚ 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 ಬೆಚ್ಚ. ಆ ಕೊರಪೆ. ಜಿಮ್ಮಿ. ಬಕ ಇಂಚ ಬಾಯಿ ಕೊರ್ದು ನಿಕ್ಲು ಸೇಲೆ ಮಲ್ತನ ಬಕ ಕೊರಪಂದು ಕುಲ್ಲೆನ. ಆನ್ ಬಚ್ಚಿನ ಗುಂತುಂತು ఆయన ಬುದರಂಜಿನ ಉಲೈಪ್ನಾಯನ ರಾಕಿ ಸಚ್ಚು ಜಿಮ್ಮಿ ಮೂಜಿ ನಾಯುಂಡು. ಹೌದಾನೆ. ಸಚ್ಚು ನಾಯಿ ಬನ್ನ ಬೆಚ್ಚಾವು ನಾಯಿ ಜಿಮ್ಮಿ. ಓನರ್ಗೆ ನೆರ್ರೆ ಬಲ್ಲೆತ ಅವಲ ಬಾಯಿ ಕೊರ್ಪುನ ನೀರು ಕೊರ್ರಜ್ಜ ಅಗ್ಗೆರೆಜ್ಜಿ ನಿಂಗುನದ ಉಳುಂಕ. ಇರ್ಲಕ್ಕ ಎಲುತ ಬೋಡು ಎಲುತ ಕಮಾನ್ ಈರು ಬನ್ನರ್ ನಾಲ್ ಬಾಯಿಂది పరి నీరు తినలే. ಇದು ಎಂಕ ಇತ್ತೆ ಎಂಕಲ್ಲ ಈ ಬುಡಚ್ಚಿ ಈರು ಉಡುಪು ಬುಡಚ್ಚಿ ಈರ್ದ ಬುಡುಪಾರು ಚುಚ್ಚೋಡು ಮೀನು ಬತ್ತದು. ಇದು ಎಂಕಲ ಮಲ್ಲ ನಾಯಿ ಬತ್ತದು ಎಂಕ ಚುಚ್ಚುನ ಸೀನ್ ಉಂಡ. ಸಚ್ಚು ಬರ್ಚಿ ಸಚ್ಚು ವೀಡಿಯೋ ಮರ್ಯಾದೆ ಹೋವೆನ್ನ ಅಬ್ಬೋ పొడిగల అప్పుడు వారు ఆయన పోయండి ಅದು ಈ ఆయన ಲೆಪ್ಪರ ಮಾರೆ ಕೂಡ ರಡ್ಡು ರಡ್ಡು ಜನ ಬುಡಚ್ಚಿ ಪೊಡಿಗೆ ಅಂದು ದಾಲ ಪತಿ ಚುಚ್ಚಾಯ್ತ ಪೊಡಿಗಲ. ಈರಲ್ಲ ರಡ್ಡು ಬಿಟ್ಟು ಹಾಕಾರ ಮಾರೆ ಚುಚ್ಚೇನೆ ಮೀನೆ. ಸಚ್ಚು ಬತ್ತೆ ಅಣ್ಣ ಯಾನ್ ಪೋಪ್ನೇಡ್ ಯಾನ್ ಪೋಪ್ನೇಡ್ದು ಮಾತ್ರ ಈ ರಾಯನ್ ಉಲ್ಲ ಗೂಡು ಬಾಡಪ್ಪ ಏನ ಬೆರಿ ಬತ್ತೆ ನಾನು ಮೊಂದೆಕ್ಕಲೆ ಮೊಂದೆಕ್ಕಲೆ ಹಾ ಏನ ತುಯ್ಯ ಐತೆ ಕೊರತದಿರ್ಲಿ. ತೂಲೆ ಎಂದು ನಮ್ಮ ನಾಯಿನ ಮೋಕೆ ಮನ್ಪುನ ರೀತಿ ಸಚ್ಚು. ಏನನ್ನ ತಗೊಂದಿಲ್ಲ ಪೋಡಿಗಳ. ಜಿಮ್ಮಿ ವನಸ್ಪುರ ಅದು ಒಂಜಿ ರೌಂಡ್ ಹಾಕುದು ಫ್ರೆಶ್ ಅಪ್ ಆದು ಅಲ್ಲ ರೂಮು ಪೋಯಿ ಜೆಪ್ಪರೆ ನನ್ನ ಮಕ್ಕಳು ಬಯ್ಯ ಮಟ್ಟ ಪೊರ್ಲು ಜೊತೆ ಬಯ್ಯ ಚಾಕಾನ ಲಕ್ಕುವರಿಗೆ ನೀರು ಬರ್ಚಿಗೆ ಸಚ್ಚು ಹೌದು ಬೆಟ್ಟ ಅಲ್ಲ ಬತ್ತೀನಿ ಪೀರ ಆತಿದ್ದೇನೆ ತಿರುಗಿದೆ ಕೂಡ ಬೋಪಿ. ಹ್ಮ್. ಫೈನಲಿ ನಾಯಿ ನೀರು ಪರ್ಪ ಅಂದ್ರೆ ಸಚ್ಚು. ಹಬೋ. ಬೊಕ್ಕ ಪಾರಡ್ ಬೋರ್ನ ನನ್ನ ಬಯ್ಯ ಚಾಕಲ್ ಹಾಕು ನಮಗುಲು. ಓಕೆ, ಬಾಯ್, ಟೇಕ್ ಕೇರ್. ಪಿದಾಡ್ಗೆ ನಮ್ಮ ಒಯ್.